ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲ್ಲರ್ ಮಾತೆಲ್ಲ ಸೌಕೆಲ್ಲರ್ ಪಂದ್ಯಾನ ಇನ್ನೊಂದಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಇಂಕುಲಿನ ಪಿದಾಡಿಯ ದೇವಸ್ಥಾನ ಪಾರ ಪೂರ ಪಂಡ ಕೊಡ್ಡಾಡ್ಕಾಗ ಪೂರ ರೆಡಿ ಆದ ಫೋಟೋ ಪೂರ ಫೋಟೋ ಪೂರ ಜೊತೆಂದಲ್ಲಿ ಜಿಯಾನ ಚಿಲ್ಲರೆ ಹಂಗೆ ಕೊರ್ಪೈರೆ ಇಡಲಿ ಇಡಲಿ ಇಡ ಇಂಚು ಬಲ್ಲೆ ನಾಯಿ ಉಂಡು ಪಿರಾಡು. ಹಾಯ್ ಪಲ್ಲೆ ದೂರ ಪೋಪು ನಮ್ಮ ಜೇಜದಡಿ ಅಂದೆ ಅಮ್ಮಲ ರೆಡಿ ಆದಂತದೇರು ಪುಲ್ಲಿನ ಪತ್ತೊಂಡ್ರ ಮೆದಲೇನು ಪೂರ ಸೊಂಟ ಕೂತದು ರೆಡಿ ಆತೇರಿ. ಊರು ಬತ್ತಂಡು ನಮ್ಮವು ಏನು ಪತ್ತೊಂಡು ನಂಚ ಆಯ್ಕೆ ಪೂರ ರೆಡಿ ಆದಂತದು ಅಂಚ ಅನ್ನೆ ಉಲಾಯಿ ಎಲ್ಲೇರು ಅನ್ನೆ ಉಲಾಯಿ ರೆಡಿ ಆವಂದಿಲ್ಲ ಪಪ್ಪ ಬರೊಂದು ಇಜ್ಜೇರಿ ಇಂಕುಲೆ ಪೋಂದಿಲ್ಲ. ಫ್ರೆಂಡ್ಸ್ ನಾನು ಫೋನ್ ತಿಕ್ವೇನಿಗ್ಲೇ ಮಾಮ ಗುಂತಾರ ಅನ್ಪನ್ ಜಿಯಾನ್ ಮಾತೆರ್ಲ ಬರಡಿಗೆ ಇಕ್ ಪೋಯ್ನಮ್ಮ ನನ್ನ ಅಲ್ಲ ಮಾಮ ಪೋಪೇರಿಗೆ ಟಾಟಗೆ ಇಂಕ್ಲೇನ ಕಂಡದ ನೇಜಿ ತಿದ್ ಮಲ್ಲ ಹತ್ತಂಡಿತ್ತ ಪೋಯ್ ಪೋಯ್ ಬತ್ತೇರು ಪೂರ ಜನ ಎಲ್ಲ ಬತ್ತೇರು ಎಂಕುಲು ಪಿದಾಡ್ದ ಪೂರ ರೆಡಿ ಆದಂತುದನ್ ಇತ್ತ ಪಾರ ಜಿಯಾನ್ ತುಂಬ ಪಾರ ಬಿಟ್ಪುಜಿ ಸ್ಟಾಪ್ ಅನ್ನೊಂದಿತ್ತು ಅಂಚ ಅರ್ಧ ಮುಟ್ಟ ಬಲ್ತೊಂದು ಪೋಪೆ ಬೊಕ್ಕ ತಟ್ಟೋಡು ಪೂರ ಜನ ಬತ್ತೇರ ನನ್ನ ತಟ್ಟಾರ ದೊಡ್ಡ ತಟ್ಟುವೇರೇನು ದುಡ್ಡುಂಡು ಜಿಯಾಂಡ ಇನ್ನು ಜಿಯಾನಿಗೆ ಇಂಕ್ಲೆಲ್ಲೇ ತಗೋಪುನು ಆತ ಜಿಯಾನ ಅದೇ ವರ್ಷ ಬರ್ರ ಬಲ್ಲಿ ಇಂಕು ಪೋದು ಬನ್ನೆ ಇಟ್ಟ ಏಪಲ್ ಒಂದೊಂದು ಡೈಲಾಗ್ ಇಪ್ಪುಂಡಿ ಇಜ್ಜಿನ ವರ್ಷ ಬರಡಿಂದ ಹಾಕೊಂಡು ಮುಂಚ ಇಂಕುಲಿನಿ ಪೋಂದಿಲ್ಲ ಬಸ್ ಇಟ್ಟು ಪೋಂದಿಲ್ಲ ಕೊಡ್ಡಡ್ಕ ಕೈತಲ್ಲತ್ತೆ ಮುಂಚ ಅದು ಬೆದ್ರಾಡ್ಬೇಕು ರಿಕ್ಷೋಡ್ ಪೋಡ ಹಾಪುನು ಮುಂಚ ಎಂಕಲ್ ನಾಟು ಕೂರೆಲ್ಲ ಬರಂದಲ್ಲಿ ಒಲ್ಪ ಪೋಡು ಒಲ್ಲಿ ಒಲ್ಪಲ ಪೋಪುಂಡ ಎಂಕ್ಲೇರು ದುಂಬು ಬಿದ್ದಾಡುವೆ ಓ ಬಸ್ ಸ್ಟಾಪ್ ಮುಟ್ಟ ಬರ್ತೆ ಎಂಕ್ಲ್ ನಾಟು ಇಂಚ ತೋಜುಂಡು ವರ್ಷ ಪೂರ ಬತ್ತಿ ಬೊಕ್ಕ ಪೂರ ಪಚೆ ಪಚ್ಚೆ ತೋಜುಂಡು ಖಂಡ ಪೂರ ಬರ್ಸ ಉಂಡು ಹಂಡಲ ದೊಂಬು ಕಮ್ಮಿ ಆಗ್ತಿಜಿ ಊರುಡು ಇದೇನ ಕೈ ತಂದಿಲ್ಲ ನೋಡಲ್ಲ ಇನ್ನು ಜಿಯನ್ನ ಪಪ್ಪ ಮಿಸ್ ಬೊಕ್ಕ ಆಶನ ಹಸ್ಬೆಂಡ್ಲ ಇಜ್ಜೇರಿ ಅಕಲ್ 2 ಜನಲ್ಲ ಇಜ್ಜೇರು ಇಂಕುಲೆ ಪೋಂದಿಲ್ಲ ತೂಕ ಇಂಕಲ್ಪ ಏತಾಪನ ವೀಡಿಯೋ ಆತ್ ಮಲ್ಪೆಯನು ವೀಡಿಯೋ ಬೊಕ್ಕ ದೂರಲ್ಲ ಪಾರ ಇಜ್ಜಿ ಅಂಚ ಇನ್ನೊಂದು ಆಧಾರ್ ಕಾರ್ಡ್ ಒಂಚೂರು ಕೆಲಸಲ್ಲ ಉಂಡು ಏನು ಊರು ಬೈದನ ಇಕ್ಕೋಸ್ಕರನೇ ತೂಕ ಉಲ ಮಧ್ಯಾಹ್ನ ಬೊಕ್ಕ ಓಪನ್ ಇಪ್ಪುನು ಆಧಾರ್ ಕಾರ್ಡ್ದ ಕೆಲಸ ಏನಾದ್ರು ಮಲ್ಪ ಉಂಡ ಅಂಚ ತೂಕ ಆಪುಂಡ ಮಲ್ಪದ್ದೆ ತೊನ್ಗ ಬಂದುಂಡು ಇದಿಂಡೆಲ್ಲ ನಾಡಿನಿ ಲೇಟ್ ಆಂಡ ನೀನು ಅಂಚ ನಿಂಕ್ಲೇನು ಇಲ್ಲಿಯ ಪಾಪ ಫ್ರೆಂಡ್ಸ್ ನನಗೆ ಬೊಕ್ಕ ಸಿಕ್ಕಿಲ್ಲ ಪೂರೆಲ್ಲ ಹಿಂಡು ಬರೋದಿಲ್ಲ ಪಾಪ ಇಂಕುಲಿರ್ತಾನೆ ಬೆದ್ರಾಡಿಲ್ಲ ಒಂದು ಡೈರೆಕ್ಟ್ ಕೊಡ್ಡಾಡ್ಕ ಪೋಪುನಿಗೆ ಅಂಚ ಇಂಕುಲ್ ಜಪ್ಪರ ಪೋಯ್ಜ ಎಂತ ಒಂತೆ ಪುನತೆ ಪಾರ ಇದಕ್ಕೋಸ್ಕರ ನೆಟ್ಟೆ ಕುಲ್ದ ಜೀವನ ಕಡೆ ಎದುರು ಕುಲ್ದೇರು
ಎಂಕ ಖಂಡಿತ ಬರೀ ಬೋರ್ಡ್ ಬಂದು ನೆಟ್ಟಗಳು ಒಂದೇ ಬರ್ತದೆ ಇದೇ ಇರಲಿ ಜನ ಇಜ್ಜಿ ಮಾತ್ರ ಅಂಚ ಕಿರವನ್ನಗಳ ಡೈರೆಕ್ಟ್ ಬಸ್ ತಿಕ್ಕಲ್ ನಾ ಡೈರೆಕ್ಟ್ ಬರ್ರ ಆಪುಜಿ ಬೆಟ್ಟಡೊಂಚು ಬೇರೆ ಮತ್ತೆ ಅಂಚ ಜಕ್ಕೋಳ ಆಪುಜಿ ಅಲವಲು ಕೈ ನೀಟಾನು ಜಿ ಅನ್ನ ಫೇವ್ರೇಟ್ ಪೂರ ಮೂಲುಂಡು ದೇವಸ್ಥಾನದ ಉಲಾಯಿ ಪೂರ ವೀಡಿಯೋ ಮಲ್ಪಲಿಕ್ಕಿಚ್ಚಿ ಅಲ್ಲಿ ಖಾಲಿ ಫೋನ ಪೂರ ಮಾತ್ರ ಮಲ್ದನು ವೀಡಿಯೋ ಅಲ್ಪ ಅಲ್ಪ ಪೂರ ಬೋರ್ಡ್ ಪೂರ ಪಾಡ್ದಿತ್ತಿ ದೇವರನ ಫೋಟೋ ವೀಡಿಯೋ ಪೂರ ಮಲ್ಪರ ಬಲ್ಲಿ ಪಂಡ ಇದಕ್ಕೋಸ್ಕರ ಏನು ಮಲ್ಪರ ಪೋಯಿಜಿ ಕೆಲವೊಂದು ಕೋಟು ಪಂಡ ದೇವರನ ಮೂರ್ತಿ ಪೂರ ಇಪ್ಪುನದೆ ಗರ್ಭಗುಡಿತ ಅವು ಪೂರ ದೆಪ್ಪರಿಜ್ಜಿ ಇಂಚ ಪೂರ ದೆಪ್ಪರಿಪ್ಪು ನಾನು ಮುಲ್ಪ ಪೂರ ಉಲ್ಪಲ ದೆಪ್ಪರಿ ಇಜ್ಜದಾತ ನಿಂಗೆ ಸರಿ ಗೊತ್ತಿಜ್ಜತೆ ಇದಕ್ಕೋಸ್ಕರ ಏನು ದೆಪ್ಪರ ಪೋಯಿಜಿ ಒಂದು ಪಿದಾಯಿ ಮಾರ್ಗ ಸೈಡ್ ಒಂದು ತೋಜುಂಡು ಆಂಜನೇಯನ ಮಲ್ಲ ಮೂರ್ತಿ ಮಸ್ತ್ ಶೋಕು ಉಂಡು ಮಾರ್ಗೋ ಸರಿ ತೋಜುಂಡು ಜಿಯಾನ್ ಇಂಚಿ ತಿರ್ಗಲೆ ಜಿಯಾನ್ ಏರ್ಗೆತ್ಕೋರ್ನಿ ಜಿಯಾನ್ ಏರ್ದೆತ್ಕೋರ್ನಿ ದೇವಸ್ಥಾನ ಪೋದ್ ಬತ್ತ ಉಲಾಯಿ ಪೂರ ವೀಡಿಯೋ ಮಲ್ಪಲಗಿಜ್ಜಿ ಫೋಟೋ ವೀಡಿಯೋ ಮಲ್ಪಲಗಿಜ್ಜಿ ಅಂಚೆ ಮಲ್ಪರ ಪೋಯಿಜ್ಜಿ ವನಸ್ಪುರ ಇತ್ತೇನೆ ವನಸ್ಪುರ ಅದು ಬರ್ತೇನಿದ್ದೆ ಜಿಯಾನ್ ಮೊಲ್ಲೆ ಜಿಯಾನ್ ರೆಡ್ ವನಸ್ ಮಲ್ಕೊಡುಂಡ ಅನ್ನಡ ಗೊಬ್ಬುನ ದೆತ್ತು ಕೊರ್ಪುಂಡ ಮಾತ್ರ ಪಂದು ವನಸ್ ಮಲ್ತಾನೆ ರೆಡ್ ಬಂದು ಅವಳು ಅನ್ನನ ಕೈಟ್ಟು ಅವನಿಗೆ ಗೊಬ್ಬುನ ದೆತ್ತೊಂಡೆ ಇಜ್ಜಿನ ವನಸ್ ಮಲ್ಪುಜ್ಜಿ ಎಂದು ಗೊಬ್ಬುನ ತೂತು ಗೊಬ್ಬುನ ಬೋಡೆ ಹೆಂಗಂದು ಅಂತ ಆಶನ ಮುಗ್ಗುರು ಒಂದೇ ಸೀದ ಬೆದ್ರ ಪೋಪು ಬೆದ್ರ ಇರುತ್ತೆ ಒಂಚೂರು ಬೇಲೆ ಉಂಡು ಅವು ಮಲ್ತದಿಲ್ಲ ಪೋಪು ಇಂಚ ಇಂತು ಕಪ್ಪೋಯ್ ಅಲ್ಪ ತಿಕ್ಕಿದ ಬೆದ್ರಾಡಿ ಎಂಕುಲು ದೇವಸ್ಥಾನ ಬತ್ತ ದೇವಸ್ಥಾನ ಬನ್ನ ತೋಟೋಡೊಂಜಿ ಎಂಕಲ್ನ ತೋಟಡತ್ತು ಬೇತಾಕಲ್ನ ತೋಟೋಡೊಂಜಿ ಒಂದು ಏನ ರಂಬುಟಾನಿಗೆ ಏನ ರಮ್ಯ ರಂಬುಟಾನ್ ಪನ್ಪುನ ಫ್ರೂಟ್ಸ್ಗೆ ಅಂತ ತಿಂತಿಜ್ಜಿ ಏರ್ಲ ತಿಂದಿತ್ತಾರನ ಕಮೆಂಟ್ ಮಲ್ತು ಪನ್ಲೆ ಫಸ್ಟ್ ಟೈಮ್ ತಿನ್ನೊಂದುಲ್ಲೆ ಮಕ್ಕಳು ಕೊರೊಂದುಲ್ಲೆ ತೂಕ ತಿಂದು ಟೇಸ್ಟ್ ಮಲ್ಪುಗ ಪಂದೆ ಕಾಯಿ ಬೊಕ ಇಂಚ ತಿನ್ಪುನು ಒಂದು ಕಾಯಿಗೆ ಎಂಕ ದಾಲ ಗೊತ್ತಿಜ್ಜತೆ ಕೊಯ್ದು ಕೊರಿಯೇರಿತ ತೂಡೆ ಎಂಚ ಉಂಡು ಲೈ ಅಂಚ ಒಂದು ಕೊರೋನಾದ ಚಿತ್ರದಲ್ಲೇ ಕಂಡು ಕೊರೋನಾದ ದುಂಬು ಟೀಡು ಬರತ್ತ ಜಪಾನ್ ಇತ್ತೇರತೆ ಅಂಚೆನೆ ಉಂಡು ನೆಂಟು ಉಂಡು ನೀವಿ ಇದೆಲ್ಲ ತಿಂದ್ರ ಅಂಚ ಒಂದೇನ ಪರ್ಂದಾಂಡ ವಾ ಕಲ್ಲರ್ ಬರ್ಪುಂಡು ಕೆಂಪು ಒಂದು ಪರ್ಂದಾಂಡ ಕೆಂಪು ಕಲ್ಲರ್ ಬರ್ಪುಂಡು ಒಂದು ಇತ್ತ ಪಚ್ಚೆ ಉಂಡು ಒಂದೇನು ಓಪನ್ ಮಲ್ಪು ಅಲ್ಲಿ ಮೊಕ್ಕಲ್ನ ತೋಟದ ಅಂತ ಆಯ್ತು ಒಂಜೆ ಇತ್ತನಾ ಕಾಯಿ ಅಲ್ಲ ಇಂಚೆ ಎಪ್ಪುಂಡು ಒಂದಂತ ಈರೋಲ್ ತಿಂದಿಲ್ಲ ಕಾಪು ಈರೋಲ್ ನೇರ್ ಪೂರ ತಿಂತಾರೆ ಆಕಲೆ ಒಂದು ಟೇಸ್ಟ್ ಒಂದೇ ರೀತಿ ದೋಜನು ಈರೋಲ್ದ ಪರ್ದಿಪ್ಪುಂಡತೆ ಆಯ್ತು ಅಲ್ಲ ಏನಪ್ಪ ಅನ್ಪೆ ಕಣ್ಣು ಪಂಚೆ ಅಂಚೆನೆ ಉಂಡು ಒಂದುಲ
ಅವೇ ಟೇಸ್ಟ್ ಉಂಡು. ಚೂರು ಮಾತ್ರ ತಿಂದ್ರೆ ಚೂರು ರುಚಿ ಉಂಟು. ಪರಂದಣ್ಣ ಬೊಕ್ಕಲ ಆಯ್ತು ಟೇಸ್ಟ್ ಇಪ್ಪು. ಆಶಾ ತಿಂತಾನ ಆಕಲ್ ಪೂರ ತಿಂದಿತ್ತೀರಿ ಎಂಕ್ಲೆಗೆ ಒಂದು ಜೋರಿ ಇದನ್ನ ದಾದನ ಅಂಚ ದೇವಸ್ಥಾನ ಹೋದು ಸಾಕಲಾಂಡ್ ಬೊಕ್ಕ ಇನ್ನು ಆಧಾರ್ ಕಾರ್ಡ್ದ ಕೆಲಸ ಎಲ್ಲ ಆಯ್ಜಿ ಎಲ್ಲ 2 ಗಂಟೆಗೆ ಬರ್ರಂಡಿ ಟೋಕನ್ ತಿತ್ತಂಡ್ರೆ ಇನ್ನ ಮಲ್ಕೊಂಡು ತೂಪುನ್ ನಾನು 2 ಗಂಟೆಗೆ ಲಕ್ಕದ ಪಿದಾರ್ದು ರೆಡಿ ಅಂಡ ಪೋಪುನು ಜಿಂಡ ಇಪ್ಪಡ ಬಂದು ಬೊಂಬೈಡಂತ ಆಪುಜಿಗೆ ಎನ್ನ ಮೂಲೆ ಮಲ್ತಿದೆ ತೊಂಡ್ರೆ ಮಂತಿಯರು ಐಕ್ ತೂಕ ಏನಂದು ಗೊತ್ತಾಪುಂಡು. ಆ ಫ್ರೆಂಡ್ಸ್ ನೀನು ಚೂರುಂಡು ತಿಂತೇನು ಏರ್ಲ ತಿಂದಿತ್ತ ನಿಂಗೆ ಕಮೆಂಟ್ ಮಾಡ್ತಾ ಪಲ್ಲೆ ಬೊಕ್ಕ ಇನ್ನಿತ್ತ ವೀಡಿಯೋ ನಾನು ಇದೇಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಒಂದು ವೇಳೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಜಿಯಾನಂಜ ಏನು ಹೋಯ್ತಂಬ ಒಂದುಲ್ಲಿ ನಿತ್ಯ ತಿರ್ತು ಬಿಡ್ಗಿ ಕೂಡ ತಟ್ಟಲಿ.